ಹಲೋ ಎವ್ರಿಬಡಿ ಕಂಟೆಂಟ್ ಹಬ್ ಚಾನಲ್ಗೆ ನಿಕ್ಲೆ ಮಾತಿರಲಿಲ್ಲ ವೆಲ್ಕಮ್ ಪಾನೊಂದು ಒಂಜಿ 4-5 ದಿನದಿಂಚ ಬರ್ಸ ಇಂಚೊಂಡು ಒಂದು ಗೊತ್ತುಂಡು ಯಾನ ಕಾಂಡದ ಬರ್ಸದ ವಿಡಿಯೋಲ ಆಲ್ರೆಡಿ ನಿಕ್ಲೆ ತೂಜಾಯೆ ಸೊ ಅಂಚಿನ ಟೈಮ್ಡು ನಂಗೆ ಮಸ್ತ್ ಬಡ ಒಂದುಪ್ಪುಂಡು ಬರ್ಸ ಬಣ್ಣಗ ಇಂಕ್ ಬಡ ಆಪುಂಡು ಬೊಕ ನಿಕ್ಲೆ ಗೊತ್ತುಜ್ಜಿ ಬಟ್ ಇಂಕಿ ಬಡ ಒಂದು ಉಪ್ಪುನಾಗ ದಾದಾಂಡ ತಿಂಕ ಪಂದ ಒಂದು ಉಪ್ಪುಂಡು ಸೊ ಯಾನ್ ಪೂರ ಟೈಪ್ ದ ಫುಡ್ಲ ತಿನ್ಪೆ ಓಲ ತಿನ್ಪುಜ್ ಪಂದಿಜ್ಜಿ ಕಂಚಲೆಲ್ಲ ತಿನ್ಪೆ ಬಾದಾನೆಲ್ಲ ತಿನ್ಪೆ ಎಗ್ಲ ತಿನ್ಪೆ ಫಿಶ್ಲ ತಿನ್ಪೆ ಚಿಕನ್ಲ ತಿನ್ಪೆ ಮಟನ್ಲ ತಿನ್ಪೆ ಸೊ ಅಂಚಾದ್ ಇನಿದಾದ ಪಂಡ ಎಂಕ್ ಸ್ಟ್ರೀಟ್ ಫುಡ್ ಹೋಗಾಂಡ ಇಲ್ಲ ಟ್ರೈ ಮಲ್ಪುಗ ಪನ್ನೋಜ್ ಪ್ಲ್ಯಾನ್ ಬರ್ತಂತೆ ಸೊ ಅಂಚ ಒಪ್ಪುನಾಗ ಒನ್ಸ್ ಅಪಾನ್ ಎ ಟೈಮ್ ಬಿಫೋರ್ ಒಂಜಿ 9 years ಬ್ಯಾಕ್ ಯಾನು ಚೆನ್ನೈಡ್ ವರ್ಕ್ ಮಲ್ತೊಂದಿತ್ತೆ ಸೊ ಅಪ್ಪಾಗ ಸ್ಟ್ರೀಟ್ ಫುಡ್ ಮಸ್ತ್ ಎಂಕ್ ಮಡ ಆ ಟೈಮ್ಡು ಎಂಕ್ಲೆಗ್ ಅವೇ ಮಲ್ಲ ವಿಷಯ ಅಂದ ಆದಿತ್ತುಂಡು ಅವಾಗ ಸ್ಟ್ರೀಟ್ ಫುಡ್ಡು ಯಾನು ಕೆಲವು ಟೈಪ್ದ ಫುಡ್ ಕುತ್ತು ಪೊರೋಟ ಪಂಡ ಬೊಕ್ಕ ಆತೋ ಬೊಕ್ಕ ಕೆಲವು ಪೂರ ಇಂಚಿನ ಪೂರ ಐಟಮ್ಸ್ನ ಯಾನು ಅಲ್ಪ ಟ್ರೈ ಮಾಡಿದೆ ಸೊ ಐಟ್ ಎಂಕ್ ಮಸ್ತ್ ಇಷ್ಟ ಅವು ಪಂಡ ಎಗ್ ಕಲಕಿ ಪನ್ಪೆ ಸೊ ಎಗ್ ಕಲಕಿ ಪಂಡ ಒಂಜಿ ಎಗ್ಗು ಚಿಕನ್ದ ಗ್ರೇವಿ ಪಾಡ್ದು ಐನೆಡ್ಡೆ ಬೀಟ್ ಮಲ್ತದು ನಮ್ಮ ಮೂಲದ ಆಮ್ಲೆಟ್ ಮಲ್ಪುವ ಆನಿಯನ್ ದಾಲ ಪಾಡಂದೆ ಆಮ್ಲೆಟ್ ಮಲ್ಪುವ ಸೊ ಅವೇನೇ ಮಲ್ಪುನು ಅವು ಪಂಡ ನಮ್ಮ ಕಾವಲಿಡ್ ಪಾಡಿ ಬೋಕ ನಮ್ಮ ಆಮೇಲೆ ಮಸ್ತ್ ಬೇರೆ ಬುಡ್ರೆ ಇಡ್ಜಿ ಜಸ್ಟ್ ಅಂಚಿಡ್ದು ಮಲ್ತದು ಮಿಡ್ಲಿಡ್ ಅಂಚೆನೆ ಹಾಫ್ ಬಾಯ್ಲ್ ಉಪ್ಪೋಡು ಸೊ ಐತ ಟೆಕ್ಸ್ಚರ್ಸ್ ಇಟ್ ಇಸ್ ಡಿಫ್ರೆಂಟ್ ಮಸ್ತ್ ಟೇಸ್ಟ್ ಆದುಕೊಂಡು ಸೊ ಅವೇ ನೀನು ಯಾನಿಕ್ಲೆಗ್ ಮಲ್ತೆ ತೋಜಾಗ ಅಂದುಲ್ಲೆ ಕೆಲವರಿಗೆ ಇಷ್ಟ ಅವು ಕೆಲವರಿಗೆ ಇಷ್ಟ ಬಂದೆ ಉಪ್ಪು ಬಟ್ ವಾಟ್ ಎವರ್ ಕಮೆಂಟ್ ಬಾಕ್ಸ್ ಬನ್ಲೆ ಬಟ್ ಆಂಡಲ ಯಾನ್ ಅವೇನು ಇಂಚ ಮಲ್ಪುನಿ ಪನ್ ತೋಜಾವೆ ಬೊಕ್ಕ ಅವೇನು ಟೇಸ್ಟ್ ಮಲ್ತದು ಇಂಚ ಫೀಲ್ ಆಪುನ್ ಪನ್ಪೆ ಸೊ ಯಾನ್ ಸ್ಟ್ರೀಟೆಡ್ ಪೂರ ತಿಂದು ಹಿಂಗೆ ಮಸ್ತ್ ಇಷ್ಟ ಆತನು ಬಟ್ ಯಾನ್ ಸೆಲ್ಫ್ ಆದ್ ಮಲ್ತದೆ ಎಂಚ ಆಪುನು ಗೊತ್ತುಜ್ಜಿ ಲೆಟ್ಸ್ ಕಮ್ ನಮ್ಮ ತೂಕ ಎಂಚ ಆಪುನ್ ಪಂದು ಓಕೆ ಸೊ ನೆಕ್ ಒಂಜಿ ಎಗ್ಗನ್ನು ಬೀಟ್ ಮಲ್ತು ಪಾಡೊಂದುಲ್ಲೆ ಸೊ ಎಗ್ ಒಂಜಿ ಪಾಡ್ದೆ ನೋಟ್ ಮಲ್ತೊನ್ಲೆ ಬೊಕ ಐಕ್ ಒಂಜಿ ಚೂರು ರುಚಿಗೆ ತಕ್ಕಷ್ಟು ಉಪ್ಪುಂದುಲ ಪಂಡ್ರೆ ಆಪುಜಿ ದಾಯ ಪಂಡ ಯಾನ್ನೆಕ್ ಚಿಕನ್ ಗ್ರೇವಿ ಮಿಕ್ಸ್ ಮಲ್ಪೆರಂಡು ಸೊ ಅಂಚಾದ್ ಒಂಜಿ ಚೂರು ಉಪ್ಪು ಪಾಡೊಂದುಲ್ಲೆ ಸೊ ಉಪ್ಪು ಪಾಡ್ದಾಯ್ ಬೊಕ್ಕ ಯಾನ್ ಮಂಜಲ್ದ ಪೊಡಿ ಪಾಡೊಂದುಲ್ಲೆ ನಮ್ಮ ಕುಡ್ಲಡು ಮಾತ ಕಜಿಪುಗ್ಲ ನಮ್ಮ ಆಲ್ಮೋಸ್ಟ್ ಮಂಜಲ್ದ ಪೊಡಿ ಯೂಸ್ ಮಲ್ಪುವ ಸೊ ಅಂಚಾದ್ ಎಗ್ಗ್ಲ ಮಸ್ಟ್ಗೆ ಎಗ್ಗ್ ಪಾಡೊಡೆಗೆ ಮಂಜಲ್ದ ಪೊಡಿ ಸೊ ಅಂಚಾದ್ ಮಂಜಲ್ದ ಪೊಡಿ ಪಾಡೊಂದುಲ್ಲೆ ಸೊ ಆಫ್ಟರ್ ದ್ಯಾಟ್ ನೆಕ್ ಯಾನ್ ಚಿಕನ್ ಗ್ರೇವಿ ಮಿಕ್ಸ್ ಮಲ್ತೊಂದುಲ್ಲೆ ಚಿಕನ್ ಗ್ರೇವಿ ಪಂಡ ಯಾನ್ ಒಂಜಿ ಎಗ್ ಪಾಡ್ದೆ ಸೊ ಅಂಚಾದ್ ಏನೊಂಜಿ 2 ಸ್ಪೂನ್ ದಾತ ಚಿಕನ್ ಗ್ರೇವಿ ದೆತ್ತೊನೊಂದುಲ್ಲೆ ತುಲೆ 2 ಸ್ಪೂನ್ ದಾತ ಚಿಕನ್ ಗ್ರೇವಿ ಪಂಡ ಎಂಕುಲು ಕೋಡೆ ಚಿಕನ್ ಗ್ರೀನ್ ಮಸಾಲ ಮಲ್ತಿತ್ತ ಸೊ ಆ ಚಿಕನ್ ಗ್ರೇವಿನ ಯಾನ್ ನೆಕ್ ಪಾಡೊಂದುಲ್ಲೆ ಪಾಡ್ದು ಎಡ್ಡೆ ಮಿಕ್ಸ್ ಮಲ್ಪೊಡು ಮಿಕ್ಸ್ ಪಂಡ ಆ ಚಿಕನ್ ಗ್ರೇವಿದ ಒಂಜಿ ಚಿಕನ್ ಗ್ರೇವಿದ ಆದೊಂಡು ಅವಲ ಎಗ್ಲ ಬೊಕ ಉಪ್ಪು ಬೊಕ ಮಂಜಲ್ದ ಪೊಡಿ ಎಡ್ಡೆ ಮಿಕ್ಸ್ ಆವೊಡು ಸೊ ಅಂಚ ಎಡ್ಡೆ ಬೀಟ್ ಮಲ್ಪೊಡು ಪಂಡ ಎಡ್ಡೆ ಹಾಕೊಡು ಪಂಡ ಆಯ್ತ ನೊರೆ ಬರ್ಪುಜಿ ಆಲ್ಮೋಸ್ಟ್ ದಾಯ ಪಂಡ ನೆಟ್ಟು ಚಿಕನ್ ಗ್ರೇವಿ ಉಪ್ಪು ನೀಡ್ದಾತ್ರ ಮಸ್ತ್ ನೊರೆ ದಾಲ ಬರ್ಪುಜಿ ಆಂಡಲ ರಡ್ಲ ಎಡ್ಡೆ ಮಿಕ್ಸ್ ಆವೊಡು ಸೊ ಅದಕ್ಕೋಸ್ಕರ ಎಡ್ಡೆ ಹಾಕೊಡು ಅವೇನು ಸೊ ಕನ್ಸಿಸ್ಟೆನ್ಸಿ ಗೊತ್ತಾಪುಂಡು ನಿಕ್ಲೆಗ್ ಸೊ ಇತ್ತೆ ನಾನು ಬೀಟ್ ಮಲ್ತಿನ ಎಗ್ಗನ್ನು ಪಾಡೊಂದುಲ್ಲೆ ಸೊ ನೆತ್ತ ಮೇನ್ ವಿಷಯದಾದ ಪಂಡ ಕಾಯರೆ ಬಲ್ಲಿ ಪಂಡ ನೆತ್ತ ನಡುಟು ಪೂರ ಪಂಡ ಇಂಚನೆ ಉಪ್ಪೋಡು ಹಾಫ್ ಬಾಯ್ಲ್ಡೇ ಉಪ್ಪೋಡು ಮಸ್ತ್ ಕಾಯ ಅಂದೆ ದೆಪ್ಪೊಡು ನೆತ್ತ ಮೇನ್ ವಿಷಯನೇ ಅವು ಆ್ಯಕ್ಚುಲಿ ಎಸ್ ಯಾನ್ ಪ್ಲೇಟ್ ಸರ್ವ್ ಮಲ್ಪೆ ಫೈನಲಿ ಎಗ್ ಕಲಕಿ ಇಸ್ ರೆಡಿ ಕಲಕಿ ತುಲೆ ಟೆಕ್ಸ್ಚರ್ಸ್ ಲೈಕ್ ಇಂಚು ಉಪ್ಪುಂಡು ಕಲಕಿದ ಉಲಾಯ್ಡ್ ಸೊ ಜ್ಯೂಸಿ ಟೆಕ್ಸ್ಚರ್ಸ್ ಇಟ್ ವಾಸ್ ಇಂಚ ಅವೆನ್ ಕವರ್ ದೆಪ್ಪುನಗ ತುಲೆ ಸೊ ಈ ಟೆಕ್ಸ್ಚರ್ಸ್ ಇಂಚ ಬರ್ಪುಂಡು ಸೊ ಟೇಸ್ಟ್ ಮಲ್ತು ಪನ್ಪೆ ಎಂಚ ಆತುಂಡು ನಂದು ಯಾ ಆಲ್ರೆಡಿ ಪನ್ಲಕನೆ ಎಗ್ ಕಲಕಿ ಇಸ್ ರೆಡಿ ಇತ್ತ ಯಾನು ತಿಂದು ಟೇಸ್ಟ್ ಮಲ್ಪೊಡು ಒಂದು ಸ್ಟ್ರೀಟ್ ಫುಡ್ ಹತ್ತು ಯಾನೇ ಮಲ್ತಿನ ಎಗ್ ಕಲಕಿ ಸೊ ತುಕ ಇಂಚ ಆತು ನಂದು
ಆ ಚಿಕನ್ದ ಗ್ರೇವಿದ ಟೆಕ್ಸ್ಚರ್ಸ್ ತಿನ್ನಾಗನೇ ಗೊತ್ತಾಪುಂಡು. ಎರಿಗೆ ಪೂರ ಎಗ್ ಇಷ್ಟ, ಚಿಕನ್ ಗ್ರೇವಿ ಇಷ್ಟ. ಸೊ ಈ ಫುಡ್ಡನ್ನು ಮಲ್ತದ್ದು ಖಂಡಿತ ತಿನ್ನೋಲಿ ಪ್ಯಾನ್ ಇಟ್ಸ್ ಟೂ ಗುಡ್. ಅವು ಕುಡಲ ತಿನ್ಪಾವು ನಮ್ಮನೆ ಎತ್ಬೋದು. ಆ ಟೆಕ್ಸ್ಚರ್ಸನ್ನು ಜಸ್ಟ್ ನಿಕಲ್ ವರ ತೂಲೆ ಲೈಕ್ ಇಟ್ಸ್ ಜ್ಯೂಸಿ. ಸೊ ನಿಕುಲ್ ಮಲ್ಪಲೆ ಇಂಚಾತನ ಬಂದು ಹಿಂಗೆ ಕಮೆಂಟ್ ಇಡ್ಬನ್ಲೆ. ಸೊ ನೆಕ್ಸ್ಟ್ ರೆಸಿಪಿ ದೊಟ್ಟಗು ನಾನೊಂಜಿ ವ್ಲಾಗ್ ಬರ್ಪೆ ಆಗ್ತಾನೆಟ. ಬಾಯ್.